ಒಂಜಿ ಮಾತ್ರ ಸರ್ತಾತಿ. ಚಾ ಒಂಜಿ ಮಾತ್ರೆ ಗೆತೊಂಜಿಂಡಲಿ ಆ ಮಾತ್ರೆ. ಅಲ್ಲ ಅಲ್ಲ. ಬೊರ್ಚಿ, ಕೊನು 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 ಕೊನು, ಎಂಗ್ಲೇ ದಾಲ ಬೊರ್ಚಿ. ಅಲ್ತುಲ ಅಲ್ತುಲ ತೋ. ಪ್ರೈಸ್ ಅವು ಏನು ಪ್ರೈಸ್ ಅವು ಬೇಕಾ ಬೇನಾಗಿ? ಗೆದ್ದೆ ಗೆಲ್ತಾನಂತ ನಾನು ಮುಂಚೆ ಹೇಳಿದ್ದೆ, ಮಗ ಕಡವೆ ದಾಟಿ ಬರ್ತಾನಂತ ಕೂಗಿ ಹೇಳಿದ್ದೆ. ಹ್ಮ್ ಹ್ಮ್ ಹ್ಮ್. ಕ್ರಸ್ ಬಾಯ್ ಇವರು ಕ್ರಸ್. ನಾನು ಸೀದಾ ಡೆಲ್ಲಿಗೆ ಹೋಗ್ನ, ಅವಳು ಪ್ರೊಟೆಸ್ಟ್ ಆಂದುಂಡತ. ಎಂಕುಲ್ಲ ದಾಲ ಮಲ್ಪುಗ ಅವಳು ಇಮ್ಮೆಲ್ಲ ಇದ್ದೀರ ಯಾರ? ಬರಿವೋಳು ಬರಿವೋಳು ಬರಿವೋಳು. ಹೋಗಿ ಬಂದು ನಂಗೊಬ್ನಿಗೆ ಯಾಕಿಂಗಾಗಿದೆ, ಯಾಕಿಂಗಾಗಿದೆ, ಯಾಕಿಂಗಾಗಿದೆ? Welcome to the channel. Hi ಮತ್ತೆ ನಮಸ್ತೆ, welcome back to my YouTube channel. ಕೈಸಿ ನಿತ್ಯ ಯಾನ್ ಬೆಲದಡೆ ಪಿದಡೊಂದುಲ್ಲೆ. ಅಂಚೆ ಬತ್ತದ ರಡ್ಡ್ ದಿನ ಆಂಡ್. ಅಲ್ತುರ್ದು ಬತ್ತ ಶಿವಪುರ ಬತ್ತಿತ್ತೆ. ಅಂಚೆ ಇತ್ತೆ ಇನಿ ಇತ್ತೆ ಅಡೆಗೆ ಶಿವಪುರಕ್ಕೆ ಪಿದಾಡ್ನು. ಅಂಚೆ ಇಲ್ಲಡ್ ಇತ್ತೆ ಒಂಜಿ ರಡ್ಡ್ ದಿನ ರಜೆ ಮಲ್ತುದು ಇನಿತ್ತೆ ಪಿದಾಡ್ಯ. ಅಂಚಿರ್ದ್ ಎನ್ನ ಎನ್ನ ಫ್ರೆಂಡ್ ಅಕ್ಲು ರಡ್ಡ್ ಜನ ಉಲ್ಲೆರ್, ಸೋಮಲ ಬೊಕ್ಕ ಆರನ್ಲ. ಅಕ್ಲು ಇತ್ತೆ ಬಜೋಳಿ ಪೇಟೆ ಆರ್ಪೆ ಅಂಡೇರ್. ಅಂಚೆ ಅಂತ್ ಮೀದ್ ಬೈಕ್ ಪೂರ ವಾಶ್ ಮಲ್ತ್ ಇತ್ತೆ ಪಿದಾಡ್ಯ. ನಮಸ್ತೆ, ತುಳ್ಪರ ಪಿದೊಂದು ಪೋವೊಂದುಲ್ಲ ಶಿವಪುರಕ್ಕೆ. ಇತ್ತೆ ತೂಲೆ, ಯೂಟ್ಯೂಬರ್ ಬರೋದಿಲ್ಲ ಪಿದೊಂದು ಒಂದು ಅರೆ ನಮ್ಮನ್ನ ಯೂಟ್ಯೂಬರ್ ನಿಕುಲ್ನ ಮೋಕೆದ ಪ್ರಶಾಂತ್ ಪಚ್ಚು. ಅಲೆ ಸುಲೆ ಅಲೆ ಪ್ರಶಾಂತ್ ಕೈ ತಿರುಪಲೆ, ಕಾರ್ ತಿರುಪಲೆ, ಕಾರ್ ರೈಟ್ ಫೋನ್. ಹಾ ಬಲ್ಲೆ ಹಾಗಾಗಿ ಬರೋದಿಲ್ಲ. ಸ್ಪೀಡ್ ರೈಟ್ ಬಿಡು, ನಾನು ಪೂರ ಬೇರೆ ಸ್ಪೀಡ್ ಸ್ಪೀಡ್ ಉಂಟು ಗೈಡ್ ಬಾಯ್ಡು. ಫೋನ್ ನನ್ನ ಮಟ್ಟುಂಡು ಬೋರ ನಮ್ಮ ಅಟ್ಟದ. ಕತ್ತಲೆ ಗಾಯ್ತು, ನಮ್ಮ ನಮ್ಮ ಲೆಕ್ಕದ ಆತ ಕತ್ತಲೆ ಉಂಡು ಗಾಯ್ತು. ತುಲೆ ಗಾಯ್ತು, ಎದುರು ಗಾಡಿ ಗಾಯ್ತು. ಎಡ್ಡೆ ವೆದರ್ ಉಂಡು ಗಾಯ್ತು, ವೆದರ್ ಭಯಂಕರ ಎಡ್ಡೆ ಉಂಡು. ಒಂಚೂರು ಬರ್ಸ, ಒಂದು ಎಂಕುಲಿತ್ತೆ ಕೆರೋಶೆ ದಾಂಟಿಯ, ಕೆರೋಶೆ ದಾಂಟದ ಶಿರ್ಲಾಲ್ ಮುಟ್ಟ ಮುಟ್ಟ ಆತ. ನನಲ ಒಂಜಿ 30 ಕಿಲೋಮೀಟರ್ ಪೋರ್ ಉಂಡು. ಈತ್ ಬರ್ತಾ ಉಂಡು. ಬರ್ನಾಗ ಮೂರು ರಡ್ಡ್ ಜೊತೆ ಒಂಜಿ ಜೊತೆ ಒಂದುಂಡು. ಕಾರ್ ಗುತ್ತ ಬಂದುಂಡು ಅಂದ ಸಂಡೆ. ಏನು ಏನು ಬಟನ್ ಇಲ್ಲ. ಗಂಟೆ ಅಂಡ್ ಗಂಟೆ ಅಂಡ್ ಪತ್ತಾಂಡೆ ಗಂಟೆ. ಮೊಗುಲು ಅಲ್ಪ ಅಲ್ಪ ಉಂತದು ಮರಳೆ ಲೆಕ್ಕ ಬರ್ತಂದು. ಬಂದಾಗ ಈತು ಬರ್ತಾ ಉಂಟು. ಅಂಕಿತರಿಗೂ ಅವ ಅಂಬೇಡು ಅಂತ ಕ್ವಾಲಿಟಿ ಜಾಸ್ತಿ. ಕೋಡೆ. ಬಿಸ್ಕೆಟ್ ಕೂಡ ಐತಿ. ಕಣೆ, ಲವ್ you to ಕಣೋ. ಅಜ್ಜಿರ್ ಅಜ್ಜಿರ್ ಆರನ್ ಅಜ್ಜಿರ್. ಕಟಿಂಗ್ ಬಂದ ಚೂರ ಗೊತ್ತಾಪುಂಡ, ಒಲ್ಪ ಗೊತ್ತಾಪುಂಡ. ಏ ಪೆಟ್ಕಮ್ಮಿ ಮುಂದೆ ಇದ್ದತ್ತ ಒಂತೆ ಮುಂದೆ ಕಟ್ ಮಾಡ್ತಾರ, ಸ್ಟ್ರೈನ್ ಮಾಡ ಪರಾಮ್ನಿ ಮುಂದೆ ಬುಡ್ಬುನು ನೇಟಂದಿ ಓಯ್ ಆಡ ಖಾಲಿ ಬ್ಲೇಡ್ ಒಂದು ಚೂರು ಉಂಡ ದೀತೆ ಆತದ ಇದು. ಚೂರು ತಾಕದಿಂದ ಗೊತ್ತಾವಡತ್ತ. ಹಾಂ. ಕಟ್ಟಿಂಗ್ ಮಲ್ಪದ್ದಾದ ಒಂದು. ಬೊಕ್ಕ ಜೊತೋನು ಇಂಕು ಸಾರಿ ಇಜ್ಜೆ ಮಾತ್ರ ಗೊರಿಯಿಂದ. ಸಾವ್ ಈತನ ಲೈಫ್. ಇತ್ತೆ ಸಾರ್ಲೆ ಬಾತಿರ್ಲಿ. ಹ್ಮ್. ಜ್ವರ ಬೈದ್. ಮುರಂದಾಲಿಜ್ಜ ಅಂಜೊಪ್ಪಡಿ ಕುಲ್ಲುಡಿ ಏನ. ಯಾನೋ ಕುಲ್ಲು ನಡ ನಾಲ್ಗೊಣಿ ಒಯ್ಪರ್ಲಿ. ಒಂಜೆ ಮಾತ್ರ ಸರ್ತಾತಿ. ಸಾ ಒಂಜಿ ಮಾತ್ರೆ ಗೆತೊಂಜಿನಲ್ಲಿ ಆ ಮಾತ್ರೆ. ಅಲ್ಲ ಅಲ್ಲ, ಗೆತ್ತೊಂಜಿಂದ ಸರಿ. ಆ ಗೆತ್ತೊಂದೇ ಸರಿ ಆತು ಪಂಪು ಜೊತೆ ಮರಿ ಇನ್ನ ಅಮ್ಮನೆ ಬಾರ. ಯಾನ್ ಎತ್ತ ಸಲ ಜ್ವರ ಬರ್ತನೆ, ಯಾನ್ ಖಾಲಿ ಕಷಾಯ ಬರ್ದೆ ಸರಿ ಆಯ್ತು. ಮಾಂದಾಲಿದ್ದೆ ಮಾತ್ರ ಗತಿ. ಬಾರಿ ಚಪ್ಪಿ ಇಲ್ಲ ಅಜ್ಜಿರ್. ರಾತ್ರಿ ಅಲ್ಲಿ ಫೋನ್ ಬಂದು. ಏನು? ಬತ್ತನಗಳು ಪೂರ ಅಲ್ಪ ಗುರ್ತದಗಳು ತಿಕ್ಕೇರು, ಇನ್ಮೇಲೆ ಕೂಲಿ ಕೆಂಪಾದಿತ್ತಲೆ. ಬತ್ನವರು ಹಾಕಿದೆ ನಾನು. ಮುಸುಂದು ಗೊತ್ತು ಬೀದುಡು ಪಾಪ. ಕೆತ್ತಿ ಅತ್ತೆ ಅತ್ತೆ. ನಮ್ಮಿತ್ತು ಸುಲ್ತಾನಿಲ್ಲ. ಬಜ್ಜಿ ಅವು, ತಾರೈ. ಯಾನ್ ಜಾರ್ದನ ತೋಮಾರ, ಬಿರಾಡು ಜಸ್ಟ್ ಮಿಸ್ ಆತು. ಹೇಳಿ. ಮಂಡಿ. ಐನ್ ಹೋಗಿ ವರ್ಷದ ಸಂಜೆ ಅಪ್ಜಿ. ತಿಳ್ಕೊಂಡು ಬಿಡ್ದು ಎಲೆಕ್ಟ್ರಿಷಿಯನ್ ಬೇಲೆ ಅಂತಂದ್ರೆ ಆರಂಡ ಸರಿ ಓಕೆ, ಅರೆಗೆ ಈರೇನೆ ಕೋತು ಲೈಟ್ ಮಾಡ್ರದ ಈತು ಬಗ್ಗೆ. ಅವ್ರ ರಿಪೇರಿ ಅಂಕಿತಿರ್ಲ ಮಂದಿರು. ಆರೆ ಮಲ್ತುಂದೇನು? ಅಂದು ಇದ್ದಾನೆ ಬೊಕದ ಪವರ್ ಉಂಟು. ಈ ರೈನ್ ಕೋಟ್ ಪಾಡ ನೋಡಿ ಮೀಯರ ಹೋಗಿ ಕಾಲನ್ ಬಾ ಮೀದ. ಹ್ಮ್. ಚಪ್ಪ ಬೊಡ್ಚಿಂದ ಸಾಕಾತು. ಈತ ಬೆನ್ ಪರ್ ಕಾಸು ಇಜ್ಜಿ ಪತಮ. 18 ರೂಪಾಯಿ ಈತೆಲಿ ಬರ್ತೀರ ನಿಗ್ಲಿಕ್ಕೆ ಇಜ್ಜಿಯಾ? ಅಂದ ಸತ್ಯ. ಏನೋ ಬಂದು ಎಂಕಲ ಅರ್ಥ ಇಜ್ಜಿ. ತೋಜಿ ಇವಾಗ ತೋಜಂದೆ. ಬುಡ್ಚದ ನಿಗ್ಲಿಗೆ ದಾಲ ಬುಡ್ಚದ. ಬೊಡ್ಚಿ ಕೊನು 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 ಎಂಗ್ಲೇ ದಾಲ ಬೊಡ್ಚಿ. ನೀಕ್ ಬಂಗುಡೆ, ಫ್ರೆಶ್ ಬಂಗುಡೆ. ಎಂಕ್ ಬೊಡ್ಚಿ. ಒಂಜೆ ಇಕ್ ಅಚ್ಪ ರೂಪಾಯಿ ಬರ್ಲೆ ಬೊಕ ಕುಟ್ಟಿ ಅಂಜಲ್ ಕುಟ್ಟಿ ಅಂಜಲ್ ಬೊಕ ತಾಟೆ. ಓಯ್ ಅಂಚೆ ಕುದರ್ಕ ಬನತ ಅಂಚಿ. ವಿಡಿಯೋ ಚಾಲು. ಹಾಂ, ಸ್ಪಿಂಕ್ಲೇಯರ್ ಮಾರೆ ಮಲ್ಲ. ನಾನು ಗೆತ್ತು ಕೊರ್ಪು ಕ್ಯಾಚ್ ಯಾರು. ಜಿಂಕ ಚಿಕ್ಕ ಜಿಂಕ ಚಿಕ್ಕ ಜಿಂಕ ಚಿಕ್ಕ ಜಿಕಂಕ. ಏ. ಜಿಂಕ ಚಿಕ್ಕ. ಕೈಟ್ ತಂತಿ ವಾಡ್ ಬಲ. ನಮ್ಮ ಇತ್ತೆ ಹುಡುಗ ಬೈದ ಗೊತ್ತ ಬಂದಿತ್ತು. ಪೋಯಿ ಅಂಚಿಲ ಪೋಯಿ. ಗಾಯ್ಸ್, ತೋಟ ಫುಲ್ ಪಜಿರು ಉಂಡು ಗಾಯ್ಸ್. ಕೆತ್ತರ ಏರಾಂಡ ಫ್ರೀ ತರಂಡ ಬಲೆ. ನಿಕ್ಕ ಗೆತ್ತಲೆ ಆತ. ನಮಗೆ ಒಂಚೂರು ಬಜ್ಜೆ ಸಿಕ್ಕೋರು ಉಂಟು ಗಾಯ್ಸ್. ಇದೇ ಯಾನ್ ಹೋಯ್ತು ಸೋಂಗಿ ಪೆಜ್ಜರು ಉಂಡು ಗಾಯ್ಸ್. ತುಲೆ ಬಲ್ಲೆ ತುಲೆ ಅವ್ರು ರಡ್ಡು ಕುಚ್ಚ ಆತ. ಪಜೀರುಲ್ಲ ಮಾರ, ಕಾರು ಗಂಟುದು ಮಿತ್ತುಂಡು. ಒಂದು ತುಲೆ ಕೇರೆ ಕೇರೆ. ಹ್ಮ್. ಕೇರೆ ಮಿತ್ತು ಹೋಗ್ತು ತುಲೆ. ಕೇರೆ ಈಗಲೇ ಪೈಪತ್ತವು ಎಡ್ಡೆ ಎಡ್ಡೆ ಮುಂಚಿದ ಊರು ಪೂರುಂಡ. ಕಾಡವು. ಅಂಚೆ ಕಾಡತ ಅಡ್ಡೆ ಬಾ. ಮುಂಡ ಬರ್ಪರ ಕೊಯ್ಯೋಡ, ಮುಂಡ ಬರ್ಪರ ಕೊಯ್ಯೋಡ, ಒಂದು ಪರ್ಪರಣ ಕೊಯ್ಪೇರು ನಾನು. ಹೋ. ಪೆಡ್ತಿಂಡ ರೆಡಿ. ಎಲ್ಲೇ ಮನಿಪೇರು ಬಾಡಿ ಎರಡು ನಿಕ್ಕಿ but but butter ಬಕ್ಕ ಗಿಟಾರ್ ಬೇರೆ. ಐತ ಬೊಂಡ ಬರ್ಪರ, ಐತ ಬೊಂಡ ಬರ್ಪರ. ಹಾಂ, ಐಟ್ ಏನುಂಟು? ಐದು ಬೊಂಡ ಜಾಣ ಬರ್ಪರ, ಕಾನ್ಫಿಡೆನ್ಸ್ ಬೋರ್ಡ್. ಪೋಯ್ ಜಪ್ಪು ನೆಟ ಪೋಯ್. ಸ್ಟೆಪ್ಸ್ ಉಂಟು guys. ಇದೆ chicken mutton chilli. ಬೇಟೆ. ನೆಟೆ ಕೈಟ್. ಅಡ ಬರಿಯ ತಿರ್ತು ಇಂಚ ಐತ ಕೈತಲ ನೋಡ್ಚಿ. ನೀನು ಕಾರ್ಡ್ಲ ನಾಟಕ ಹೋಗಿ ಕೈಟ್ ಬರ್ತಂದು ಹೋಗಿ ಭೋಜನ ಬಂತು. ಪ್ರಕೃತಿ ಸೌಂದರ್ಯ ಸವಿಬೇಕು ಗೈಸ್. ಮಕ್ಕಳು ಬಲ್ಕೊಂಡು ಆಯ್ತು ನಿಕ್ಕು. ಐಗೆ ಸಾಕ, ಐಗೆ ಸಾಕ ನಾನು. ಫ್ರೆಶ್ ಗಾಳಿ. ಸ್ಪೀಡ್ ಬರ್ತದೆ. ಐಕ್ ಸಾರಾಗಿ ಪೋಯ ಅಲ್ಪ ಸಾರಕ್ಕೆ ನಡಕ್ಕೆ. ಆರನ್ ಬೋಲಿ ಅಡ್ಡ ಬರ್ತದೆ ಐಕ್ ತಾನೆ ಫೋನ್ ಆರನ್ ಆರನ್ ಹೋಗಿದ್ದೇನೆ. ಹ್ಮ್ ಹ್ಮ್ ಗೈಸ್, ಅವು ಕೆರೆ ಅಲ್ಪ ಮಿತ್ತು ಬನ, ನಾಗಬನ. ಇನ್ನೊಂದು ಸ್ವಲ್ಪ ಅಡೆಗೆ ಹಿಡಿದೆ. ಹಾಂ, ತಲುಪೋಡಿ ತುಕ ತಲುಪು ತುಕ. ಈತ ಪೊಲ್ಲಿ ಉಂಡು. ಹ್ಮ್ ತಲುಪು ತಲುಪು ಆಯ್ತು ತೀರ್ ತಲುಪು ಆಯ್ತು ತಲುಪು ಆಯ್ತು ತಲುಪು ತಲುಪು ಆಯ್ತು ತಲುಪು. ಇಂಚಿನ ಜೋಕ್ ಯಾನ್ ದೇವೆಲ್ನ ಭಾಸ್ಕರ್, ಯಾನ್ ಇಂಚಿನ ಜೋಕ್ಲೆ ನಾನು ಫಸ್ಟ್ ಟೈಮ್ ಜೋಕ್ ನಾನು. ಆಯ್ಕೆ ಬಲ ಇಜ್ಜು ಬಾರ ಉಂತರ ಆಪುಜಿ. ಚಪ್ಪಲ್ ಮಿಸ್ಟೇಕ್ ಯಾನ್ ಏತ್ಲ ಬ್ಯಾಲೆನ್ಸ್ ಮಲ್ಪೆ ಬಲ್ಲಿಡು ಮಾತ ಪೋಂದಿತ್ತೆ ದುಂಬು ಖಾಲಿ ಕಾರ್ಡ್ ಉಂಟು ಯಾನ. ಬಲ್ಲಿಡು ನಡತುಂದಿ. ನೆಲಟ ಬಾರ್ದ ಬಲ್ಲನು. ಬಲ್ಲು ರೈಟ್ ಬರ್ತದ ನಡಪೋನು. ಹಾ ತುಗ ಏತ್ ಬರ್ತದೆ ಯಾನ್ ಉಂಟು. ದಾಲ ಆಪುಜಿ ಆಯ್ ಪಾಡಿ ಆಯ್ ಆಪುಜಿ ತರ ಆಪುಜಿ. ಇತ್ತೆ ಫುಲ್ ಪ್ರೆಸರ್ ಕೊಡ್ ತಲುಪಿದಿಲ್ಲ ನಾನು. ಇತ್ತೆ ಗರ್ವಡ್ ಗರ್ವಡಿಲ್ಲಿ ಇತ್ತೆ ಗರ್ವಡಿಲ್ಲಿ ಇತ್ತನ ಗರ್ವಡ್. Skibidi dop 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 dop, yes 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 yes, dip skibidi dip. ಏ ಆಯ್ ಜಾಯ್ ಪಾ. ಇನ್ನೊಂದು ರೊಟ್ಟ ಬೇಕಲ್ಲಿ. ಉಂಡು. ಅತ್ತಿ ಯಾವೊಂಜಿ ಪನ್ಪೆ ಅಂಚ ಉಂದು ಇಪ್ಪುಗ. ಹ್ಮ್. ಯಾವೊಂಜಿ ಪನ್ಪೆ ಮಲ್ಲದು. Ladies first, ladies first, ladies first. ಈ ಬರ್ಪಣದು ಓಡಿತ್ತೆ ಅಲ್ತುಲ ಅಲ್ತುಲ ತೋ. ಕೇನ್ ಕಬಡ್ಡಿ. ಫುಲ್ಲು ಪಜಿರು ಅದ ಸುತ್ತಮುತ್ತ. ಆರಟ ಪಜಿರಿಗೆ ತಂದಿತ್ತೀರು ಪೋಯಾರ, ಪಜಿರಿಗೆ ತಂದಿತ್ತೀರು ಪೋಯಾರ. ಮಗಲು ಮೀಪುನಾಗಲು ಮೂಲು ಕ್ರಿಕೆಟ್ ಗೊಬ್ಬೊಂದು ಬೇಲೆ ಹುಡುಗ. ನಾಲ್ ಬಾಲ್ ನೆರ್ದಿ ಅಡ್ಡೆ ಬಾಲ್ ಹೋಗ್ಬಾರ್ದು. ನಾಲ್ ಬಾಲ್ 0 0, 5 ಬಾಲ್ ಯಾವ ಇಂಚಿ. ಅರೆ ನಂಗೆ ಬಾರ್ದು ಜತ. ಯಾವ ಓಡಂಗ ತಿಗಲೆ. ಲಾಟ್ ಕೊಡ್ತೇಪು ಯಾವ 2 ಬಾಲ್ ಜಿಗ್ಗಲೆಗೆ ಮಾಡೋದು ಯಾವ ನಿನ್ನ ಕಣ್ಣು. ಲಾಸ್ಟ್ ಬಾಲ್. ಇದು ಹತ್ಕೊಡು ಯಾವ. ಹ್ಞೂ, ಪೋಲೆ ಪೋಲೆ, ಮೀನು ಒಲೆ ಪೋಲೆ. ಅದೇ. ನೀವು ಸಾತು ಜೈ. ಹಾಂ, ಪ್ರೈಸ್ ಅವು ಏನು ಪ್ರೈಸ್ ಅವು? ಏನೇ ಸೋಮು ದಿಕ್ಕಿನ ಭೋಜನ ನಾವಿತ್ತೆ ಬೋಲೆ. ಹೈ ಗೈಸ್, ಗುಡ್ ಮಾರ್ನಿಂಗ್. ಇಂಗ್ಲಿತ್ತೆ ಕಾಫಿ ಬರೋದಿಲ್ಲ. ಓಕೆ. ಯೋ ಯೋ ಹಾನಿ ಸಿಂಗರ್. ಉಂದುಲೆ ಉಂದುಲೆ ನಾಳೆ ತಿಕ್ಕಪ್ಪನ. ಶುರು ಮಲ್ತಿ. ಇನ್ನೇನಂತಲೆ ಮುಲ್ದಲೆ ಮುಲ್ದಲೆ ಇಂಚು ಬತ್ಲೆ. ಕಾಫಿ ಬರಲೆ. ಫೈರ್ ವರ್ಕ್ಸ್. ಯಾವ ತೂಂಡ್ಲಿ ಮಾರೆ. ಬೋಲ್. ಅಭಿನಯ ಚರಣ. ಕೋಳಿದ ಕಬಾಬ್ ಕಂಟಿಯಲ್ಲಿ ತಿಕ್ಕೊಂದು ನಂದು ಸೌಂಡ್ ಇಜ್ಜಿ. ಆ ನೀ ಮೇರೆ ಭೋಜನಗ ಹಾಕಿರತ್ತದ. ಕಾಫಿ ಕೊಡು ಸಮ ಸಮ. ನಿರ್ಮಲ್ ಹಾಕಿರತ್ತ ದೈ. ಅರೆ ಹೋಗಿ ಪರ್ಬಿಯದ ಗುಜನದ ಒಂದು. ಸಿಡಿಗಳು ಸಂಗೀತ. ಸಿದ್ಧಿ ಜನಾಂಗ ಸ್ವಲ್ಪ ಹಾಡುತ್ತಲೀ ವಾಯ್ಸ್ ಕೊಂಡು ವಾಯ್ಸ್ ಮಾರೆ. ಆ ಎಂಟ್ರೆಸ್ ಬಲ್ಲೆ. ಹ್ಮ್ ಹ್ಮ್ ಹ್ಮ್. ಕ್ರಸ್ ಬಾಯ್. ಅವರು ಸೋಮನ ರೈಟ್. Right, left, right. Two more times, two more times. ಈರ್ನ ಬೈಕ್ ಚಲಿ ಬತ್ತು ಹೋಗಿ ಅದೇ. ಏನು ಮಾತೇನು? ಅಂದ ಅಂಡ ಈರ್ನ ಬೈಕ್ ಹೋಲುಂಡು ತೂಲೆ, ಎಂಗಲ ಬೈಕ್ ಅವನು ತಿರ್ತುಂಡು. ಅವು ಕೊಡ್ದಿತ್ತು ಭಯ್ಯ. ಓ ಗೈಸ್, ಎಂಗ್ಲ ಇಂತ ಮುಲ್ತ ಬೇಲೆ ಆಂಡ್. ರೆಕಾರ್ಡ್ ಆಂದುಂಡು ಇರ್ನ. ಬೊಕೇನ. ನಾನು ಸೀದಾ ಡೆಲ್ಲಿಗೆ ಹೋಗ್ನ ಅವ್ಲು ಪ್ರೊಟೆಸ್ಟ್ ಆಂದುಂಡತ. ಎಂಕುಲ್ಲ ದಾಲ ಮಲ್ಪುಗ ಅವಳು ಇಮ್ಮೆಲ್ಲ ಇದ್ದೀರ ಯಾರನ್ನು ಮೇರೆ ಅವನ ವರ್ಮಾಪುರ ಮಲ್ತೊಂದಿಲ್ಲ. ಏರ್ಲ ಸ ತಡೆಯರಾಬ್ದೆ ಸಾಧಾರಣ ಒಂಜಿ 100 ಜನ ಬತ್ತಂಡಲ್ಲ ಅರ್ಥ ಪಾಡ್ ನಾಚಿತ್ನ ಬಾಡಿ ಪೂರ ಅಡ್ಡ ಉಂಡು ಮೇಂಟೈನ್ ಮಾಡಿದೆ ಸ್ಟ್ರಾಂಗ್ ಉಲ್ಲೆ ಆತೆ ಅವಲ್ತುಲ ಅವಲು ಒಂಜಿ ಉಂಡು. ಕಾಡ್ಪಾಪ ಕಾಡ್ಪಾಪ. ಅಯ್ಯೋ ಎಂಕುಲ್ ದೆತೊಂದು మన ಜಾತ್ರೆ. ತಾಂಕೊಂದುಂಡು ತಾಂಕೊಂದುಂಡು. ಅಲ್ಲ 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 ಕಣ್ಣು ಗೊತ್ತಲ್ಲ ಪೂನ್ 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 ಅಲ್ಲ ಅಲ್ಲ ಅಲ್ಲ. ಕೆಂಪುದ ಕೆಂಪು ಚಡ್ಡಿದ. ಸರಿ ಗೈಸ್. ಒಂಚೂರು ಪೂರ ಕ್ಲೀನ್ ಮಲ್ತದು ದಿನ. ಬೆಂಕರ ದೂರ. ಜಾಸ್ತಿ. ಮೆಹಂದಿ ಒಂದು ಗೊತ್ತಿತ್ತು. ಮಸಾಲೆ ಪಾಡ್ದು. ಏ, ನಿಮ್ಮೆನ್ನ ಕೈಟ್ ಬತ್ತ ಬೀಂಟ ಒಂದುಲ್ಲೆ ಇಲ್ಲಡಾಡ್ಪೋನ. ಭೋಜನ ಅಂಚಿ ದಿಂಚಿ ಬರಂದಿಲ್ಲ, ನಿಮ್ಗೆ ಇಂಚಿ ಅಂಚಿ ಆಡ್ತೊಂದುಲ್ಲೆ. ಫೈಲ್ಸ್ ಇತ್ತು ಲಂಚ, ಫೈಲ್ಸ್ ಇತ್ತು. ಧೂಳು ಧೂಳು. ಗೈಸ್, ಬೇಲೆ ಬುಡ್ದು ಮೀಪುನಾಕಲ್ ಮೂಲು ಗೊಬ್ಬ ಒಂದುಲ್ಲೇರು. ಎಂಗುಲು ಇನಿ ಪೋಪುಜ ಪಂಡ ಇನಿ ಮೂಲೆ ಸ್ಟೇ ಆದ್ ಎಲ್ಲ ಕಾಂಡೆ ಪೋಪುನುಂದುಲ್ಲ. ಅಂಚಿತ್ತೆ ಮೂಲು ಮೊಕ್ಲು ಪೂರ ಗೊಬ್ಬ. ಔಟ್ ಇತ್ತಾಡ, ಔಟ್ ಔಟ್, ಅಯ್ಯೋ, ಔಟ್. ಆ ನಮ್ಲ ಬೋ ಆ ನಮ್ಲ ಬೌಲಿಂಗ್ ಮಲ್ಪುರ್. ಫೋರ್ ಫೋರ್ ಫೋರ್. ಅವು ಯಾ. ಎಡ್ಡಿದ ಎಡ್ಡಿ ಶಾಟ್ ಅಂತಾರೆ. ನಿಂಗಲ ರನ್ನ ವಿನ್ ಆತೇನೆ. ಎಂಚಿನವ ನಿಗ್ಲು ಪ್ರಯೋಜನ ಇಜ್ಜಿ. Two match starting match. And it is the stop right at the back. Aaron is bowling with the road. ಈ ಒಂದು ಅದ್ಭುತವಾದ ಕ್ಷಣಕ್ಕೆ ಭಾರತವೇ ಸಾಕ್ಷಿಯಾಗಿದೆ. ಔಟ್. ಬ್ಯಾಟಿಂಗ್ ಏನೋ ಬಾಲ್ ಬಾಲ್ ವಿಕೆಟ್ ಬಾಲ್. ಇತ್ತ. ಬಾಲ್ 4 ರನ್. ಓಯ್, ಐನೇ ಬತ್ತುನ್. ಯಾವಿಗೆ ಪೋಲೆ ಮೀಲೆ ಅಣ್ಣ ಭಜನ. ಇತ್ತೆ ಒರೇ ಕೊರಿ ತಾಂಟೊಂದು ಬೇರದ. ಹಾ, ಬೋಲ್ಡು. ತೂಲೆಗೆ ಈ ಸಲ ಫೋಟೋ ಶೂಟ್ ಆವೊಂದುಂಡು. ಗೈಸ್, ಎಂಗ್ಲ ಮುಲ್ತ ಬೇಲೆ ಆಂಡ್. ಅಂಚೆತ್ತೆ ಬ್ಯಾಕ್ ಬ್ಯಾಕ್ ಮಲ್ತ್ ಪೂರ ಪಿದಾರ್ದು ರೆಡಿ ಆದುಲ್ಲ. ರಡ್ಡ್ ಜನ ಅಂಚಿ ಪೋತೆರ್ ಫೋಟೋ ಶೂಟ್ಗು. ಅಂಚೆನೆ ಈ ವಿಡಿಯೋನು ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಅಂಚೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್.